ನಮಸ್ತೆ ಮಾತೆರೆಗ್ಲ ತನ್ವಿ ಕಿಚನ್ ತುಳುನಾಡ ಪೊರ್ಲುಗು ಮಾತೆರೆಗ್ಲ ಸ್ವಾಗತ. ಇನಿ ಯಾನೊಂಜಿ ಟೈಸನ್ ಕೋರಿ ಸುಕ್ಕ ಎಂಚ ಮಲ್ಪುನೊಂದು ಪನೊಂದುಲ್ಲೆ ತೂಲೆ 1.5 kg ಟೈಸನ್ ಕೋರಿಗೆ ತಂದೆ ಕ್ಲೀನ್ ಮಲ್ತದು ಗೆತಂದೆ ತೂಲೆ ಐಟ್ ತೆತ್ತಿಲ ಉಂಡು ಟೇಸ್ಟ್ ಆಪುಂಡು. ಬಕ್ಕ ಘಾಟಿ ಮುಂಚಿಗೆ ತೊಂದೆ ಒಂಜಿ 20 ದಾತಿಗೆ ತೊಂದೆ ಬಕ್ಕ ಒಂದು ಉಪ್ಪಡ್ ಮುಂಚಿ ಪನ್ಪೆರೆ ಎಂಕಲ್ನಂಚಿ ದಾದ ಪನ್ಪೆರೆ ರೌಂಡ್ ಕಲರ್ದ ತುಲೆ ಒಂದು 10ಗೆ ತೊಂದೆ ಖಾರ ಬೊರ್ಚೆನು ನೇನು ಸ್ಕಿಪ್ ಮಲ್ಪಲೆ ಕೆಲವರೆ ಖಾರ ಆಪುಜಿ ಅಂಚದು. ಬೊಕ ಒಂದು ಕೊತ್ತಂಬರಿ ನಮ್ಮ ಕೈತ ಮುಷ್ಟಿ ದಾತು 2 ಮುಷ್ಟಿ ದಾತಿಗೆ ತೊಂದೆ ಎಡ್ಡೆ ಮುಂಚಿ ಒಂಜಿ 30 ದಾತುಂಡು ಎಡ್ಡೆ ಮುಂಚಿ ಪಾಡ್ಲೆ ಮಸ್ತ್ ಲಾಯ್ಕ್ ಆಪುಂಡು. ಬೊಕ ಜೀರಿಗೆ 1 ಸ್ಪೂನ್ ದಾತುಂಡು, ಓಮ ಒಂಜಿ ಎಲ್ಲೆ ಸ್ಪೂನ್ ದಾತು ತುಲೆ, ಬೊಕ ಮೆತ್ತೆ 1 ಸ್ಪೂನ್ ದಾತು ತುಲೆ, ಬೊಕ ಮೂಜಿ ಲವಂಗ 2 ತುಂಡು ಚಕ್ಕೆ ಒಂಜಿ ಸ್ಟಾರ್ ಪೂತ 1 ತುಂಡು, ಬೊಕ ಕಸ್ಕಸೆ ತುಲೆ 1 ಸ್ಪೂನ್ ದಾತಿಗೆ ತೊಂದೆ. ಒಂದು ಮಸಾಲನ್ ಮಾತ್ರ ಡ್ರೈ ರೋಸ್ಟ್ ಮಲ್ತೆಗೆ ತೊಂಡ್ರೆ ಈಗ. ಬೊಕ ಉನೇನು ಮಾತ್ರ ಆಯಿಲ್ಡ್ ಫ್ರೈ ಮಲ್ಪರೆ ಮುಂಚಿ ಮಾತ್ರ ಆಯಿಲ್ಡ್ ಫ್ರೈ ಮಲ್ತೆಗೆ ತೊಂಡ್ರೆ. ಬೊಕ ಪುದೀನಗೆ ತೊಂದೆ, ಪುದೀನ ಒಂತೆಗೆ ತೊಂದೆ ತುಲೆ ಒಂದು ಪುದೀನ ಒಂತೆ, ಬೊಕ ಒಂತೆ ಕೊತ್ತಂಬರಿ ತೊಪ್ಪುಗೆ ತೊಂದೆ ತುಲೆ ಒಂಜಿ 2 ತುಂಡು ದಾತು ತುಲೆ ಒಂಜಿ ಈತು ಶುಂಠಿಗೆ ತೊಂದೆ, 2 ಕಾಯಿ ಮುಂಚಿಗೆ ತೊಂದೆ, ಒಂಜಿ 15 ಎಸಲು ಬೆಳ್ಳುಳ್ಳಿಗೆ ತೊಂದೆ. ಉನೇನು ಪೇಸ್ಟ್ ಮಲ್ತೆಗೆ ತೊಂಡ್ರೆ ಈಗ ಮಸ್ತ್ ಲಾಯ್ಕ್ ಆಪುಂಡು ತುಲೆ. ಒಂದು 3/4 ಗಡಿ ತಾರೈ ಪಿರೇದಿಗೆ ತೊಂದೆ ಲಾಯ್ಕ್ ಮಲ್ತದೆ ಏಕೆ ಬೇರೆ ಸೊಪ್ಪಾರ್ದೆ ಉನೆಲ್ಲ ಲಾಯ್ಕ್ ಮಲ್ತ ಫ್ರೈ ಮಲ್ತಿಗೆ ನೋಡು. ಇತ್ತೆ ಮಸಾಲ ಮಾತ ಫ್ರೈ ಮಲ್ತಿಗೆ ತೊನ್ಗ ಎಂಚ ಮಲ್ಪುನು ತೋಜಾವೆ ತುಲೆ. ಫಸ್ಟ್ ಬಣಲೆ ಬೆಚ್ಚಾಂಡು ಲಾಯ್ಕ್ ಇತ್ತೈಕ್ ಕೊತ್ತಂಬರಿ ಪಾಡ್ಗ ಕೊತ್ತಂಬರಿ 2 ಮುಷ್ಟಿ ದಾಟ ಪಾಡ್ಲೆ 1.5 kg ಈತು ಬೋಡು ಒಂದು ಇತ್ತೆ ಡ್ರೈ ರೋಸ್ಟೇ ಮಲ್ಪರೆಗ ಒಂದು ಡ್ರೈ ರೋಸ್ಟ್ ಮಲ್ತಿಗೆ ತೊನ್ಗ నేను లైక్ ఫ్రై మల్తిಗೆ ತೊಂಗ ಡ್ರೈ ರೋಸ್ಟು ತುಲೆ ಒಂದು ರೋಸ್ಟ್ ಆವೊಂದುಂಡು ಮಾತ ಮಸಾಲೆನು ಕೊತ್ತಂಬರಿ ಜೀರಿಗೆ ಓಮ ಪೂರ ಬೇತೆನೆ ಫ್ರೈ ಮಲ್ತಿಗೆ ತೊಂಗ ಡ್ರೈ ರೋಸ್ಟ್ ಮಲ್ಪಲೆ ಅದಾಗ ಮಿಕ್ಸಿಡ್ ಪೊಡಿ ಮಲ್ಪರೆ ಮಸ್ತ್ ಈಸಿ ಆಪುಂಡು ಲಾಯ್ಕ್ ಆಪುಂಡು ಸಣ್ಣ ರಪ್ಪ ಪೊಡಿ ಆಪುಂಡು ಎಣ್ಣೆ ಹಣ್ಣು ಒಂದು ಅಡಿಗೆ ಸ್ಟಿಕ್ಕಿ ಆಪುಂಡು ಅಂಚಾದು ತುಲೆ ಮಸ್ತ್ ಲಾಯ್ಕ್ ಆಪುಂಡು. ಒಂದು ತೂಲೆ ಸರಿ ಮೆಥಡ್ ಒಂದೊಂಜಿ ರೀತಿಡು ಟೈಸನ್ ಕೋರಿಡು ಬೇತೆ ಟೈಪುಡು ಕೋರಿದ ಕೈಪು ಮಲ್ಪುವೆರು. ಟೈಸನ್ ಕೋರಿ ಟೇಸ್ಟ್ ಕಟ್ಟದ ಕೋರಿದ ಟೇಸ್ಟ್ ಲಕ್ಕ ಬರ್ಪುಂಡು, ಕಟ್ಟದ ಕೋರಿದ ಲಕ್ಕ ಆಪುಜಿ ಅಂಚ ಒಂದಂತೆ ಟೇಸ್ಟ್ ಲಕ್ಕ ಬರ್ಪುಂಡು ತುಲೆ. ಒಂದು ಡ್ರೈ ರೋಸ್ಟ್ ಆಂಡು ಒಂದು ಗೆಪ್ಪುಗ ನಿಗಲ್ ಬೇತೆ ಎಲ್ಲ ಮಲ್ತದ್ದು ಫ್ರೈ ಇಲ್ಲ ಮಲ್ಪೊಲಿ ಮಸಾಲನು ಒಟ್ಟು ಪಾರ್ದುಲ ಮಲ್ಪೊಲಿ ಅಣೆಯನ್ ಬೇತೆ ಮಲ್ತೊಂದುಲ್ಲೆ ತುಲೆ. ಇತ್ತೆ ನೆಕ್ ಎಡ್ಡೆ ಮುಂಚಿ ಬಾಡುವೆ ಎಡ್ಡೆ ಮುಂಚಿ ಬಲ ನೆಕ್ ಲಾಯ್ಕ್ ಹಾಕೊಂಡು ಒಂದು ಖಾರನೇ ಮಲ್ಪೊಡು ಕೈಪ ಅಂಡನೆ ಟೇಸ್ಟ್ ಕೆಲವರಿಗೆ ಖಾರ ಚಪ್ಪ ಇತ್ತಿನಾಗಲಿ ಅಂತ ಕಮ್ಮಿ ಪಾಡ್ಲೆ ತುಲೆ ಎಡ್ಡೆ ಮುಂಚಿ ಈತು ಬೋಡೆ ಎಡ್ಡೆ ಮುಂಚಿ 1.5 kg ಎಡ್ಡೆ ಮುಂಚಿಲ ಇಂಚನೆ ಫ್ರೈ ಮಲ್ತಿಗೆ ತೊನ್ಗ ಏನಕ್ಕೆ ಎಡ್ಡೆ ಮುಂಚಿದಕ್ಕೆ ಮೆತ್ತೆಲ್ಲ ಪಾಡೊಂದುಲ್ಲೆ ತುಲೆ ಮೆತ್ತೆ 1 ಸ್ಪೂನ್ ದಾತ್ ಪಾಡಿಯೆ ಏನು ಅವನ್ನೆಲ್ಲ ರೋಸ್ಟ್ ಮಲ್ತು ತೊನ್ಗ ಮೆತ್ತೆಲ್ಲ ರೋಸ್ಟ್ ಆಂಡು ಐಕೆ ಜೀರೆಲ್ಲ ಪಾಡೊಂದುಲ್ಲೆ ಜೀರೆಲ್ಲ ಪಾಡು ಫ್ರೈ ಮಾಡ್ತಾರೆ. ಐತೆ ಜೀರ ಒಂದ ಫ್ರೈ ಆನಾಗ ಓಮ ಪಾಡ್ಲೆ ಓಮ ಬಕ್ಕ ಪಾಡ್ಲೆ ಈಜಿನ ಕಟ್ಕೊಂಡು ಅಡಿಗೆ ಇಲ್ಲ ಅವೆಲ್ಲ ಪಾಡಿ ಅವೆಲ್ಲ ಫ್ರೈ ಮಾಡ್ಲೆ ತುಲೆ ಓಮ ಫ್ರೈ ಆಂಡ್ ಐಕ್ಯಾನ ಕಸ್ಕಸ ಪಾಡಂದಲೆ ಕಸ್ಕಸ 1 ಸ್ಪೂನ್ ದಾತುಂಡು ತುಲೆ ಕಸ್ಕಸ ಪಾಡ್ಲೆ ಮಸ್ತ್ ಟೇಸ್ಟ್ ಕಸ್ಕಸ ಪಾಂಡ ತುಲೆ. ಅವೆಲ್ಲ ಅಂತೆ ಗೋಲ್ಡನ್ ಕಲರ್ ಒಂತೆ ಮಸ್ಕ್ ಕಲರ್ ಬರಮುಟ ಕಸ್ಕಸೆ ಫ್ರೈ ಮಾಡ್ಲಿ ಈಜಿನ ಕಸ್ಕಸೆ ಕಂಚಿತ್ತುಲೆ ಮತ್ತೆ ಮಸಾಲೆ ಮತ್ತೆ ಫ್ರೈ ಆ್ಯಂಡ್ ತುಲೆ ಒಂದು ಫ್ರೈ ಆ್ಯಂಡ್ ಈತ ಫ್ರೈ ಆ್ಯಂಡ್ ಯಾವ ಗೆಪ್ಪುಗ ತುಲೆ ಒಂದು ಈತ ಫ್ರೈ ಆಯ್ನ ಯಾವು ತುಲೆ ಈತ ಗೆಪ್ಪುಗ ಒಂದೇನು ಈತೆ ಮುಂಚೆ ಫ್ರೈ ಮಾಡ್ತವನ್ಗ ತುಲೆ ಒಂದು ಘಾಟಿ ಮುಂಚಿ ಒಂದು ಖಾರ ಬೊರ್ಚಿ ತಿನ್ನೋದಿಲ್ಲ ಅವೇನು ಸ್ಕಿಪ್ ಮಲ್ಪಲೆ ನೆಕ್ ಒಂತೆ ತರದೇನೆ ಪಾಡುವೆ ನಾನು ನೆಂಚೆನೆ ಉನೆನ್ನ ಫ್ರೈ ಮಲ್ತಿಗೆ ತೊನ್ಗ ತುಲೆ ಮುಂಚಿ ಫ್ರೈ ಆಂಡಿ ಈತ ಫ್ರೈ ಆಂಡೆ ಯಾವ ತುಲೆ ಒಂದು ಅಂತೆ ಒಂದು ತೆಗೆಪ್ಪುಗ ಇತನೆಕ್ಕೆ ಚಕ್ಕೆ ಸ್ಟಾರ್ ಪೂತ 1 ತುಂಡು 2 ಮೂಜಿ ಲವಂಗ ಎರೆಗೆ ಚಕ್ಕೆ ಲವಂಗ ಐತ ಮತ್ತು ಸ್ಮೆಲ್ ಇಷ್ಟ ಇಜ್ಜಿ ಆಗಲು ಸ್ಕಿಪ್ ಮಲ್ಪೊಲಿ ಪಾಡೋನ್ ಬೊಚ್ಚಿ ತುಲೆ. ಇನ್ನೇನು ಹದ ಆತೇವಂತೆ ಫ್ರೈ ಮಾಡ್ತೀನಿ ಈತೆ ಕಾಂಡೆ ಯಾವ ಜಾಸ್ತಿ ಬೊರ್ಚಿ ನೆನ್ನೆ ಗೆಪ್ಪುಗ
ತುಲೆ ಮಸಾಲ ಮಾತ್ರ ಫ್ರೈ ಮಲ್ತಿಗೆ ತೊಂಡೆ ಒಂದು ಡ್ರೈ ರೋಸ್ಟ್ ಮಲ್ತಿಗೆ ತೊಂದೆ ಮುಂಚಿನ ಅಂತೆ ಲೈಟ್ ಎಣ್ಣೆ ಪಾರ್ದು ತರದೆ ನೆಟ್ ಫ್ರೈ ಮಲ್ತಿಗೆ ತೊಂದೆ ಒಂದು ಚಪ್ಪೆ ಒಟ್ಟು ಚಪ್ಪ ಇವಾಗ ಪೊಡಿ ಮಲ್ಪಗ ಇತ್ತೆ ತಾರಾಯಿನ ಫ್ರೈ ಮಲ್ತಿಗೆ ತೊನ್ಗ ತುಲೆ ಇತ್ತೆ ನಾನು ತಾರಾಯಿ ಪಾಡುವೆ ಫ್ರೈ ಮಲ್ತಿಗೆ ತೊಂಡೆ ಟೇಸ್ಟ್ ಹಾಕೊಂಡು ಐಕೆ ನಾನು ಬೇರೆ ಸೊಪ್ಪಲ ಪಾರ್ದೆ ತುಲೆ ಇನ್ನೇನು ಲಾಯ್ಕ್ ಮಲ್ತಿದ್ದು ಫ್ರೈ ಮಲ್ತಿದ್ದು ತೊನ್ಗ ನೆಕ್ಕೆ ಬಕ್ಕ ಲಾಸ್ಟಿಗೆ ಫ್ರೈ ಪೂರ ಆಯ್ಬೇಕು ಒಂತೆ ಮಂಜಲ್ ಪಾಡ್ಗ ಒಂದೇನು ಲಾಯ್ಕ್ ಮತ್ತು ಫ್ರೈ ಮಲ್ತಿದ್ದು ಒಂತೆ ಮಿಕ್ಸಿಡು ಒಂಚೂರು ಬರ ತಿರ್ಗಂಡ ಯಾವ ಒಂತೆ ಪೊಡಿ ಆಂಡ ಯಾವ ದಳ ಸಣ್ಣ ಪೊಡಿ ಆವಡ್ ಪಂಡಿಜ್ಜಿ ಅಂಚಾಂಡ ಒಂತೆ ಲಾಯ್ಕ್ ಹಾಪು ಟೇಸ್ಟ್ ಹಾಪು ಒಂದೊಂದೆ ಕಾಯದ್ಗೆ ತೊನ್ಗ ಕಾಯವನ್ನ ಇಟ್ಟು ಉಪ್ಪುನ ಒಂದು ನಿಮಿಷ ಫ್ರೈ ಮಾಡ್ತೀನಿ ಇಟ್ಟು ಉಪ್ಪುನು ಒಂದು ಫ್ರೈ ಮಲ್ತಿಗೆ ತೊನ್ಗ ತುಲೆ ಒಂದು ತಾರಾಯಿ ಈತು ಫ್ರೈ ಆಂಡ ಯಾವು ಐಕೊಂಚೂರು ಮಂಜಲ್ದ ಪೊಡಿ ಪಾಡುವೆ ತುಲೆ ತಾರಾಯಿ ಪೊತ್ತುದು ಪಾಂಡ ಮಸ್ತ್ ಸ್ಮೆಲ್ ಲಾಯ್ಕ್ ಪರಿಮಳ ಹಾಕೊಂಡು ಆಪ್ಷನಲ್ ಪಾಡ್ಜಿನ ಪೊತ್ತುದು ಪಾಡ್ಜಿನೆಲ್ಲ ಹಾಕೊಂಡು ಪೊತ್ತುದು ಪಾಡ್ದು ಒಂಚೂರು ಮಿಕ್ಸಿ ತಿರ್ಗದ್ ಪಾಡ್ಲಿ ಲಾಯ್ಕ್ ಹಾಕೊಂಡು ಐಕಿ ಬೇರೆ ಸೊಪ್ಪು ಪಾಡ್ದೆ ತುಲೆ ಆಯ್ತಾ ಸ್ಮೆಲ್ಲು ಫ್ಲೇವರ್ ಮಸ್ತ್ ಲಾಯ್ಕ್ ಬರ್ಕೊಂಡು ತಡೆ ಒಂದು ಪೊತ್ತುದು ನೇನು ಪೊಡಿ ಮಲ್ತಿಗೆ ತೊನ್ಗ ತುಲೆ ಮಸಾಲ ಪೊಡಿ ಮಲ್ತಿದೀಯೆ ತುಲೆ ಮಸಾಲೆ ಇಂಚ ಪೊಡಿ ಮಲ್ದಿಯೆ ಒಂದು ತಾರಾಯಿ ಫ್ರೈ ಮಲ್ದಿ ನಾವೆಲ್ಲ ಪೊಡಿ ಮಲ್ದಿಯೆ ಮಿಕ್ಸಿಡು ಒಂದು ತುಲೆ ಪೇಸ್ಟ್ ಪುದೀನ ಕೊತ್ತಂಬರಿ ಶುಂಠಿ ಕಾಯಿ ಮುಂಚಿ ಬಕ್ಕ ಬೆಳ್ಳುಳ್ಳಿ ಆಯ್ತಾ ಪೇಸ್ಟ್ ಇತ್ತೆ ಒಂದು ಒಗ್ಗರಣೆ ದಿವರೆಗೂ ಅದೇ ಮಲ್ಲ ನೀರುಳ್ಳಿ ಕಿಂಜಾಂಡ ರಡ್ಡು ಮೂಜಿ ಎಲ್ಲೆ ಟೊಮೆಟೊ ಇತ್ತೆ ಒಂದು ಒಗ್ಗರಣೆ ಇದು ಕೋರಿನ ಬೇರ್ದಿಕ್ಕ ತುಲೆ ಇತ್ತೆ ಕೋರಿ ಬೇರ್ದಿಕ್ಕ ನಾನು ಒಂಜಿ 2 ಸ್ಪೂನ್ ಹತ್ತು ನೆಯ್ ಪಾಡೊಂದುಲ್ಲೆ ತುಲೆ ನಾನು ನೈಟ್ ಬೇರ್ದಿಪ್ಪೆ ಮಸ್ತ್ ಲಾಯ್ಕು ಕೋರಿ ಅಂತ ಹೀಟ್ ಅತ್ತೆ ನೈಟ್ ಅಂತ ಲಾಯ್ಕ್ ಹಾಕೊಂಡು ತಾರ್ಜನ ಎಲ್ಲ ಯೂಸ್ ಮಲ್ಪೊಲಿ ನೆಯ್ ಪಾಡಿಯ ಒಂಜಿ 2 ಸ್ಪೂನ್ ಅದು ಪಾಡಿಯ ಒಂದಂತ ಬೆಚ್ಚಾವಾಡು ಚೊಲ್ಲೈತೆ ನೆಯ್ ಬೆಚ್ಚಾಂಡ ಈಗ ನೀರುಳ್ಳಿ ಪಾಡೊಂದಿಲ್ಲ ನೀರುಳ್ಳಿ ಲಾಯ್ಕ್ ಮಾಡಿ ಫ್ರೈ ಮಾಡ್ತೀಗ ನೀರುಳ್ಳಿ ಲಾಯ್ಕ್ ಫ್ರೈ ಆವಾಡು ನೀರುಳ್ಳಿ ಈತ ಫ್ರೈ ಅಂದನ ಒಂಥರ ಪಿಂಕ್ ಅಂತಾರೆ ಈ ಕಲರ್ ಬಣ್ಣಗ ಟೊಮೆಟೊ ಪಾಡ್ಗ ಟೊಮೆಟೊ ಪಾಡ್ದು ಅದನ್ನೆಲ್ಲ ಆಯ್ತು ಮಾಡ್ತಿದ್ದು ಫ್ರೈ ಮಾಡ್ತಿಗೆ ತೊಂದ ಪಂಡ ಟೊಮೆಟೊ ಅಂತೆಲ್ಲ ಆಯ್ತು ಅಂತ ಬೇಯೋಡು ಅದನ್ನು ಫ್ರೈ ಮಾಡ್ತಿದ್ದ ಇದೆ ಟೊಮೆಟೊ ಫ್ರೈ ಅಂಡ್ ಆಯ್ತು ಬೇರೆ ಸೊಪ್ಪು ಪಾಡಿಯ ಇತ್ತೆ ಕಡೆದೀತಿ ನಾವು ಪುದೀನ ಕೊತ್ತಂಬರಿದ ಪೇಸ್ಟ್ ಉಂಡೆ ತವೇನು ಪಾಡ್ಗ ಒಂದೇನು ಪಾಡ್ದು ಲಾಯ್ಕು ಪಜ್ಜಿ ಮುರಿ ಪೋ ಮುಟ್ಟ ಒಂದೇನು ಫ್ರೈ ಮಲ್ಪೋಡು ನೆತ್ತ ಪಜ್ಜಿ ಮುರಿ ಪೋಡು ಅದ ಮುಟ್ಟ ಫ್ರೈ ಮಲ್ಪುಗ ತುಲೆ ಒಂದು ಲಾಯ್ಕ್ ಮಲ್ತು ಫ್ರೈ ಮಲ್ಪೋಡು ಒಂದು ಫ್ರೈ ಆಣ್ತುಲೆ ಪಜ್ಜಿ ಸ್ಮೆಲ್ ಮಾತ ಪೋಡು ಇದನ್ನ ಪಜ್ಜಿ ಮುದಿ ಬರ್ಪುಂಡು ತುಲೆ ಒಂದು ಲಾಯ್ಕ್ ಫ್ರೈ ಮಲ್ತದು ಮಸ್ತ್ ಡಿಫ್ರೆಂಟ್ ವೆರೈಟಿಡ್ ಟೈಸನ್ ಸುಕ್ಕ ಮಲ್ಪೇರು ಒಂದೊಂದು ಥರ ಸ್ಪೆಷಲ್ ತುಲೆ ನಿಗಲ ಸಮ ಮೆಥಡ್ ತುಲೆ ಒಂದು ಎಂಚ ಮಲ್ಪುಂಡು ಒಂದು ವರ ಟ್ರೈ ಮಲ್ಪಲೆ ಮಸ್ತ್ ಟೇಸ್ಟ್ ಹಾಪುಂಡು ಒಂದು ಪೂರ ಫ್ರೈ ಆಣು ಮಸಾಲ ಇತ್ತ ನೆಕ್ಕಿ ಅಂಕುಲು ಕೋರಿ ಪಾಡ್ಗ ಕೋರಿ ಕ್ಲೀನ್ ಮಲ್ತಿದ್ದು ಇಟ್ಟುಂಡು ಏನು ಕೋರಿ ಪಾಡೊಂದಿಲ್ಲೆ ಒಂದು ಲಾಯ್ಕ್ ಮಾಡ್ತಾಗಿ ಇಲ್ಲಿ ಸ್ಕಿನ್ ದೊಡ್ಡ ತುಲೆಲ್ಲ ಲಾಯ್ಕ್ ಮಾಡ್ತಿದ್ದು ಕಟ್ಟ ಮಾಡಿ ಕೊಡ್ತೇವೆ ಲಾಯ್ಕ್ ಮಾಡಿ ಮಿಕ್ಸ್ ಮಾಡ್ತೀಗ ಮಾಡ್ತಿದ್ದು ಮೊಪ್ಪಲು ಎಲ್ಲ ಹಾಕಿ ಒಂದು ಮೂವತ್ತೈದು ನೆಕ್ಕೆ ಮಂಜೋಲ್ದ ಪೊಡಿ ಪಾಡ್ಗ ಒಂದು 2 ಸ್ಪೂನ್ ಆಯ್ತು ಮಂಜೋಲ್ದ ಪೊಡಿ ಪಾಡೊಂದಿಲ್ಲ 2 ಸ್ಪೂನ್ ಆಯ್ತು ಪಾಡ್ದೆ ಕೋರಿಗೆ ಪಾಡಿಯ ನೆಕ್ಕೆ ಉಪ್ಪು ಪಾಡ್ಗ ಉಪ್ಪು ಬೇಯಿನಾಗ ಉಪ್ಪು ಸರಿ ಬೂರೋಡು ರುಚಿಗೆ ತಕ್ಕ ಉಪ್ಪು ಪಾಡಲಿ ಜಾಸ್ತಿ ಪಾಡು ರುಚಿ ಬೇಯಿನಾಗನೇ ಆಯ್ತಾ ಮಸಾಲ ಆಯ್ತು ಉಪ್ಪು ಹೋಯ್ತು ಮಸಾಲೆ ಪಾಡಿಬೇಕು ಹೋಯ್ತು ರುಚಿ ನಾನು ಉಪ್ಪು ಪಾಡಿಯೆ ಇದು ಪೂರ ಮಿಕ್ಸ್ ಮಾಡ್ತಿಗೆ ತೊನ್ಗಲ್ಲ ಆಯ್ತು ಮಾಡ್ತಿದ್ದೀನಿ ಮಿಕ್ಸ್ ಮಾಡ್ತಿಗೆ ತೊನ್ವೇನು ತುಲೆ ಪೂರ ಮಸಾಲ ಪಾಡಿಬೇಕತ್ತುಲೆ ಮಂಜಲ್ ಪೊಡಿ ಉಪ್ಪು ಪೂರ ಪಾಡಿಬೇಕತ್ತುಲೆ ಇಂಚ ಮಿಕ್ಸ್ ಮಾಡ್ತಿಗೆ ತೊಂಡೆ ಒಂದು ಬೇಯರೆಗೊಂತ ಟೈಮು ಒಂದು ಕೆಲವರು ಬೇಯಿನಾಗ ಒಂದು ಕೋರಿ ಬೇಯಿನಾಗ ತಿಪ್ಪಿ ಒಂಜಿ ತುಂಡು ಪಾಡುವೇರು ಪಕ್ಕ ಬೇಯ್ಪುಂಡು ಬಂದು ಯಾನಿತ ಒಂದೇನು ಕುಕ್ಕರ್ಡು ಬೇಯ್ಪದಿಗೆ ತೊಂಡೆ ಒಂತೆ ನೀರು ಪಾಡ್ದು ಕುಕ್ಕರ್ಡು ನೇನು
ಬೇಯ್ಪದಿಗೆ ತೊಂಗ ಯಾನ್ ತೆತ್ತಿ ಬೊಕ್ಕ ಲಾಸ್ಟ್ ಪಾಡಿ ತುಲಿ ತೆತ್ತಿ ಉಂಡೈಕ ಒಂತೆ ನೀರು ಪಾಡಿಯ ಒಂತೆ ನೀರು ಪಾಡ್ದಿಯಾನು ಕುಕ್ಕರ್ಡು ಸಿಟಿಗೆ ಎತ್ತದು ಬೇಯ್ಪವೆ ತುಲೆ ಕೋರಿ ಲಾಯ್ಕ್ ಬೇಯ್ದುಂಡು ಒಂದು ಲಾಯ್ಕ್ ಮಲ್ತ ಬೇಯ್ಪಲ್ಲಿ ಒಂದು ಮಸ್ತ್ ಪೊರ್ತು ಬೇಯ್ಯರೆಗೆ ಯಾನ್ ಕುಕ್ಕರ್ಡ್ ಒಂಜಿ ಆಜಿ ಸಿಟಿ ಗೇಯ್ದೆ ತುಲೆ ಒಂದು ಲಾಯ್ಕ್ ಬೇಯ್ದುಂಡು ತೆತ್ತಿ ತುಲೆ ಬೊಕ್ಕ ಪಾಡ್ನ ಇಡಿ ಉಂಡು ಇಜಿನ ಕರ ಉಂಡು ತುಲೆ ಇತ್ತೆನೆಕ್ ಮಸಾಲೆ ಆ್ಯಡ್ ಮಲ್ಪುಗ ಐಟು ಒಂತೆ ನೀರು ಉಂಡತಿ ಅವು ಮಸಾಲೆ ಮಾತ ಪಾಡ್ನಾಗ ಐಟು ಫ್ರೈ ಅದು ಬೇಯ್ನಾಗ ಸಮಾಪು ನೀರು ದೋಸೆ ತಿನ್ರೆಗ್ ಬೊಕ್ಕ ಇಡ್ಲಿಗ್ ರೈಸ್ಗ್ ಮಸ್ತ್ ಲಾಯ್ಕ್ ಆಪುಂಡು ಖಾರ ಖಾರ ನಿಗಲ್ ಖಾರ ಮಾತ ಈತೆ ಪಾಡ್ಲೆ ಮಸ್ತ್ ಲಾಯ್ಕ್ ಆಪುಂಡು ಖಾರ ಈತೆ ಪಾಡ್ದು ಟ್ರೈ ಮಲ್ಪಲೆ ತುಲೆ ನೀರು ಈತೆ ಪಾಡ್ಲಕ್ಕನೆ ಆಜುಂಡು ಮಿಕ್ಸ್ ಮಲ್ಪುಗ ಲಾಯ್ಕ್ ಮಲ್ತದು ಅವು ಪುದೀನ ಬಗ ಕೊತ್ತಂಬರಿ ಪಾಡ್ದಿನ ಫ್ಲೇವರು ಮಸ್ತ್ ಶೋಕ್ ಆಪುಂಡು ಇಂಚ ಪಾಡ್ದೆ ಮಲ್ಪಲೆ ಮಸ್ತ್ ಲಾಯ್ಕ್ ಒಂದೊಂದೇ ಡಿಫ್ರೆಂಟ್ ತುಲೆ ಮಿಕ್ಸ್ ಅಂತುಲೆ ಕಲರ್ಲ ಮಸ್ತ್ ಶೋಕ್ ಒಯ್ದಂತುಲೆ ಇತ್ತನಿಕ್ ತಾರಾಯಿ ಪಾಡ್ದ ಅಡಿಗೆ ಒಂತೆ ಮಸಾಲಡೆ ಒಂತೆ ಬೇಯ್ಯರ್ದು ಓಡಾಡಿಗೆ ತುಲೆ ಇತ್ತೆ ನೀರ್ದ ಪಸ ಇತ್ತಿನಲ್ಲ ಪೋನ್ ತುಲೆ ತಾರಾಯಿ ಪಾಡ್ಗ ಫ್ರೈ ಮಲ್ತದು ಪೊಡಿ ಮಲ್ದಿ ತಿನ್ನ ತಾರಾಯಿ ಅಂಚಲ ಪಾಡೋಲಿ ತುಲೆ ಐಟು ಬೇಳೆ ಸೊಪ್ಪುಲ ಉಂಡು ತುಲೆ ಸಣ್ಣ ಸಣ್ಣ ಪೊಡಿ ಆತಿನ ಮಿಕ್ಸ್ ಮಲ್ತದು ಒಂದೇನಂತ ಅಡಿಗೆ ಬೇಯ್ಪಾಗ ಮಿಕ್ಸ್ ಮಲ್ತಂತ ಫ್ರೈ ಮಲ್ತದು ಅಡಿಗೆ ಬೇಯ್ಪಾಗ ಒಂದೇನು ಉಪ್ಪು ಚಪ್ಪ ಇತ್ತಂಡ ಉಪ್ಪು ಪಾಡ್ಲಿ ಟೇಸ್ಟ್ ಮಲ್ತು ತೂದು ತುಲೆ ಮಸ್ತ್ ಶೋಕಾಂಡು ಟೈಸನ್ ಕೋರಿ ಸುಕ್ಕ ರೆಡಿ ತುಲೆ ಮಿಗಲ್ಲ ಟ್ರೈ ಮಲ್ಪಲೆ ಮಸ್ತ್ ಲಾಯ್ಕ್ ಆಯ್ತಾ ಸ್ಮೆಲ್ ಪರಿಮಳ ಭಾರಿ ಲಾಯ್ಕ್ ಬರೊಂದುಂಡು ತುಲೆ ಕಟ್ಟದ ಕೋರಿ ಎಂಚ ಖಾರ ಖಾರ ದುಪ್ಪುಣ ಅಂಚೆನಿ ಕಟ್ಟದ ಕೋರಿದ ಟೇಸ್ಟ್ ಆತ್ ಕಟ್ಟದ ಕೋರಿದ ಟೇಸ್ಟ್ ಬರ್ಪುಜಿ ಆಂಡಲ ಅಂಚೆನಿ ಗಟ್ಟಿ ಗಟ್ಟಿ ಮಾತೊಂದು ಬೇಯ್ಪಾನಗ ಮಾತ್ರ ಲಾಯ್ಕ್ ಮಲ್ತ ಬೇಯ್ಪಾಲಿ ಅವು ಮಸಾಲ ಮಾತ ಪಜ್ಜಿ ಮಸಾಲ ಕಡೆಯತಿ ಅವೇನು ಲಾಯ್ಕ್ ಮಲ್ತ ಎಣ್ಣೆ ಫ್ರೈ ಮಲ್ತಿಗೆ ತೊನ್ನೆ ಬೊಕ್ಕ ಒಗ್ಗರಣೆ ತುಪ್ಪ ನೆಯ್ಯ ಎಣ್ಣೆನ ದೀಪತೆ ಅಟ್ ಲಾಯ್ಕ್ ಫ್ರೈ ಹೊಡಿಜಿನ ಪಜ್ಜಿ ಮುರಿ ಬರ್ಪುಂಡು ತುಲೆ ರೆಡಿ ಆಂಡು ಒಂದೊಂದು ಬೌಲು ಸರ್ವ್ ಮಲ್ಪುಗ ತುಲೆ ಟೈಸನ್ ಕೋರಿ ಸುಕ್ಕ ರೆಡಿ ಆ್ಯಂಡ್ ಮಸ್ತ್ ಶೋಕ್ ಆಪುಂಡು ಟೇಸ್ಟ್ ಲಾಯ್ಕ್ ಆಪುಂಡು ಖಾರ ಖಾರ ಅದು ನಿಗಲ್ ಅವರ ಟ್ರೈ ಮಲ್ಪಲೆ ತುಲೆ ಇಂಚನೆ ಟೈಸನ್ ಕೋರಿಡು ಮಸ್ತ್ ವೆರೈಟಿ ಮಲ್ಪುವೆರು ಆಯ್ತಾ ವೀಡಿಯೋಲೆ ಯಾನ್ ಪಾಡುವೆ ನಿಗಲೆಗೆ ಈ ವಿಡಿಯೋ ಇಷ್ಟ ಅಂಡ ಒಂಚಿ ಲೈಕ್ ಕೊಡಲೆ ಶೇರ್ ಮಲ್ಪಲೆ ಬೊಕ ಕಮೆಂಟ್ ಮಲ್ಪಲೆ ಏರ್ ಮಾತ ಏನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ದು ಜರ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ತದೆ ಎಂಕ್ ಸಪೋರ್ಟ್ ಮಲ್ಪಲೆ ಇಂಚೆನೆ ನಲ್ಲಾತ ಎಡೆಡ್ಡೆ ರೆಸಿಪಿ ದೊಟ್ಟು ನೆಕ್ಸ್ಟ್ ವಿಡಿಯೋ ಸಿಕ್ಕಗ ಈ ವಿಡಿಯೋ ತುಯಿನೈಕ್ ನಿಗಲೆ ಮಾತ ಎನ್ನ ಉಡಲ್ ಜಿಂಜಿನ ಸೊಲ್ಮೇಲು